ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಗಂಟೆ ಏನು ಮರ ಅಂದೆ ಮಧುರು ನಲ್ಲ ಟೆಂಪಲ್ಗೆ పోయారండి. అక్కన బాలేకి ಅನ್ನಪ್ರಾಶನ. ಸೊ ರೆಡಿ ಆತ ಮತ್ತೆ ಹೋಗೋಣ ಅಲ್ಪ ವೀಡಿಯೋ ಅಂತಾರಲ್ಲ ಮಂತು ಪ್ರಣಮ್ ಬರ್ಪೆ ಬಾಲೆ ಕಾರ್ಡು ಬರ್ಪೆ ಆವೆ ಮತ್ತೆ ಮಧುರಿಗೆ ಬೋನಲ್ಲ ಪೋನಾಗ ಎಡ್ಡೆ ದೊಂಬಿತ್ತು ಪರಿಯರನಾಗ ಅಲ್ಪ ಬರ್ಸಿಜ್ಜಲು ಬಾಕಿ ಸೈಡ್ ಬರ್ಸೆ ಇತ್ತು ನನಗೆ ನಮ್ಮ ಇಲ್ಲ ಸೈಡ್. ಸೊ ಇತ್ತ ಪೋಂದಿಲ್ಲ ಇತ್ತಂದು ಮಧುರ ಟೆಂಪಲ್ಗೆ ಇತ್ತಿಲ್ಲ. ಹೌದಾಯ್ತಾ ಅಂದಾಯ್ತಾ ನಂದ ತೋಜಿಜಿ ದೊಂಬು ನೀರು ಬೇತ್ತ ಪ್ರಣಾಮುಲ ಜಾನುಲ ನೀರು ಗೊಬ್ಬು ನೆಟ್ಟಿದ್ದಾರೆ. ಬೇಲಾವನ್ನು ಮಧುರ ಟೆಂಪಲ್ ಇತ್ತ ಬೇಲಾವನ್ನು ಆರ್ತಿಸಿಲ್ಲ ಅದಕ್ಕೆ ಮಕ್ಕಳ ಮಸ್ತ್ ಶೋಕಾವು ಅದು ಬಿಟ್ಟರೆ ಬೇಲಾವನ್ನು ಮತ್ತೆ ಮಲ್ಲ ಟೆಂಪಲ್ ಅಂತ ಮುಲ್ಪ ಬಾಳೆನ ಉಪ್ಪು ಕೊರಿಯಾರೆ ಮಲ್ಲಾಡು. ಫಸ್ಟ್ ಟೈಮ್ ಬರ್ತೇನೆ ಮಲ್ಲ ಟೆಂಪಲ್ಗೆ ತೂದಿಜ್ಜಂಡು ಶೋಕುಂಡು ಟೆಂಪಲ್ ಮಸ್ತ್ ಖುಷಿ ಅಡೆ ಪೋಂಡ ದೇವರನ್ನು ತೂನಾಗ. Intitulé.
ಎಕ್ಕಡ್ದಾನೆ ವೀಡಿಯೋ ಅಂಚ ಬನ್ನಗ నేను ಶೂಟ್ ಮಂತು ಒಂದತ್ತನೆ ಶೋಕಿತ್ತನೆ ಗುಡ್ಡೆ ಮಾತ ಅಂಚ ಲಾಸ್ಟಿಗೆ ಫೋಟೋ ಪಾಡ್ವೆ ಎಂಕಲು ಫೋಟೋ ಹೇಳ್ತಾರೆ ಅಂಚ ಓಕೆ ಲಾಸ್ಟ್ ಮುಟ ವೀಡಿಯೋ ತೋಲೆ ವೀಡಿಯೋ ಇಷ್ಟ ಅಲ್ಲ ಒಂಚು ಲೈಕ್ ಮಾಡ್ತೀವಿ ಪ್ಲೀಸ್ ಒಂದು ಲೈಕ್ ಮಾಡ್ತೀವಿ ಓಕೆ ವಿಡಿಯೋ please share and play, subscribe and play, support and play. Okay.